पिंकी दे दे पिंकी काढदाने चौंकावनी सरी ಇಲ್ಲ तुका हो हार चौंकावंदुल्ला ओय ఈ ఎంచినది చండిడి చేయదిన్న నా బతులై చెప్పు ದಾದ ತೂಪದೆ ಓ ಅಪ್ಪೆ ಬಿಳಿ ಹೌದು ತಬುರು ತೂಪಿನ ಓ ಮೈ ಗಾಡ್ ಓ ಎಂಚಿನ ತಬುರು ಅಡೆ ಪೊಚ್ಚಿ ಅದೇ ಓಯ್ ಅಡೆ ಪೋಚಿ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನಿ ದಾಲಮಲ್ದು ಚಾಕ್ ಬಜಿಲ್ ನಾರ್ಮಲ್ ಬಜಿಲ್ ಮಲ್ಪುನು ಬಲ್ಲೆ ದಾದಾಪುರ ಪಾಡ್ನು ತುಕ್ಕವಲಿ ಆಲ್ಮೋಸ್ಟ್ ತುಳು ಜನಕ್ಲೆಗ್ ನಮ್ಮ ಕುಡ್ಲದಾಗ್ಲೆಗ್ ಬಜಿಲ್ದ ಬಗ್ಗೆ ಗೊತ್ತುಂಡು ಆಂಡಲ ಒಂಜಿ ಪನ್ಪಿನಿ ಬಲ್ಲೆ ದಾದ ತುಕ್ಕ ತಾರಾಯಿ ನೀರುಳ್ಳಿ ಒಂಜಿ ಚೂರು ಉಪ್ಪು ಪಡೊಂದುಲ್ಲ ಒಂಜಿ ಕಾಯಿ ಮುಂಚಿ ಎರಡು ಚಮಚ ಸಕ್ಕರೆ ಬಜಿಲ್ ಪಾಡ್ಗ ಸ್ವಲ್ಪ ಜಂತಿಗೆ ಮಿಕ್ಸ್ ಮಾಡ್ತೇವೆ ಬಜಿಲ್ ರೆಡಿ ಆಗಬಲ್ಲ ಕಲಿಪು ಗೊತ್ತುಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡ್ತಾ ಕೊಡ್ಡೆ ಮೀನು ಚಿಪ್ಪು ಕೊದ್ದಿಯಡು ಮೀನು ಮಲ್ತದ್ದು ಬರ್ಪೆ ನಾನು ಫಸ್ಟ್ ಕೊದ್ದಿಯವನು ಬೊಕ್ಕ ಮೀನು ಪಾನು ಕೊಟ್ಟೆ ಮೀನು ಕ್ಲೀನ್ ಮಲ್ತು ಕಲ್ತೆ ಕೊದ್ದಿಯಾಗ ಅರೆಪ್ಪು ಕೊದ್ದಿಯೊಂದುಂಡು ಮೀನು ಪಾಡ್ಗ ತಿತ್ತಿ ಒಂಜಿ ಸೆಕೆಟ್ ಬೇಯ್ಪುನೊಂದು ಮುಚ್ಚಿದೀಕ ಮೀನು ಕೊದ್ದಿನೇನು ಯಾವ ಜಾಕ ಕೊರ್ಲು
ಇಂಚ ವರ ತಿನ್ಲೆ ಸೂಪರ್ ಮಿಕ್ಸರ್ ಕಾರ್ನ್ ಪಂಡಲಿಟ್ಟ ಕುರ್ಲು ಒಂದು ಟೇಸ್ಟ್ ಅದಕ್ಕೆಲ್ಲ ಟ್ರೈ ಮಾಡ್ಲೆ ಜಾಗ್ರತೆ ಹೊಡ್ತೀನಿ ನಾನು ಬಜಿಲ್ಲದೆ ದೊಡ್ಡ ತಿಕ್ಕೊಂಡು ಪೂರಾ ಬ್ಯಾಲೆ ಆಂಡ್ ಮೀದು ಪೂರಾ ಕುಂಟಾಡ್ತದ್ದು ಮಾತಾ ಇದೇವತ್ತು ನೆಲ ಪುರ వచ్చిದ್ದು ನನ್ನತ್ತೆ ನಾನು ಚೂರು ಟಿ ವಿ ತೂಕಂದು ಟಿ ವಿ ತೀದಿತ್ತೆ ಬೊಂಬಟ್ಟು ಬೇಜಾನ ಸ್ಟಾರ್ಟ್ ಆತನ ಗಂಟೆ ಪದರಾಡು ಕರೀಂಡು ಅಂಚ ಪೂರಾ ತುಲೇಬೋದು ಅಂತ ಹೊರ್ತು ಕುಲ್ಲರೆ ಅನ್ನಕ್ಕೆ ಕರೆಂಟ್ ಪೋಂಡು ಇಂಡಿ ಬುಧವಾರ ಮುಲ್ಪ ಜಾಸ್ತಿ ಪೋಪುಂಡು ಕರೆಂಟ್ ವರಾರದೆ ಪೇರು ಅಂಚ ಇನ್ನಿ ಬೇಗ ಹಂಗೆ ಕಾಜಿಪು ಕಡೆದು ಕಾಜಿಪು ಮಲ್ತೀನಿ ಕೊಡ್ಡೆ ಮೀನು ಅಂಚ ಕರೆಂಟ್ ಪೋಂಡು ಏಮಂಡು ವೆಚ್ಚ ಓಕೆ ಈ ಲಾಗ್ ನೀಡಿಗೆ ಎಂಡು ಮಲ್ತೊಂದುಲ್ಲೆ ಆಟದ ಮಗಲ್ನ ಕಿರೀಟದೆಲ್ಲ ಗಜ್ಜ ಕುಜಲ್ಲಿ ಎಣ್ಣೆ ವಾಡ್ತಿಜ್ಜಿ ಓಕೆ ಈ ಲಾಗ್ ನೀಡಿಗೆ ಎಂಡು ಮಲ್ತೊಂದುಲ್ಲೆ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಏರ್ ಪುರ ಆತಿಜಾರ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲಿ ಬೊಕ್ಕ ನೇಡ್ದು ಬೊಕ್ಕಲ್ಲ ವೀಡಿಯೋ ಮಲ್ಪುನ ಪೂರ ನಿಗಲೇ ಅಪ್ಡೇಟ್ ಆವೊಂದು ಪೋಪುಂಡು ಓಕೆ ಬಾಯ್ ಕರೆಂಟ್ ಇಜ್ಜಿ ಬೈ